ತೇಜಸ್ ವ್ಲಾಗ್ ನಿಕಲ್ಲ ಮೋಕಿದ ತೇಜ ಒಂದು ನ್ಯೂ ಇಯರ್ದ ಸೆಕೆಂಡ್ ಡೇ ಯಾನಲ್ಲೇ ಊರುಡು ಸೊ ದಾದ ಪಂಚಮಿ ಬಂದು ಗೊತ್ತಾ ಒಂದಿಜ್ಜಿ ತಿಂಡಿ ಆತಜಿನಲ್ಲ ಕಥೋನುಲ್ಲ ತಿಂಡಿಗೆ ತಿಂಡಿ ಜಿಂತಿಜಮ್ಮ ಆರಂಜಿ ದಾದ ಪನ್ಪಿನ ಅದು ಕುಡ್ಸೋದು ಕೊಡ್ಪಿನಿಜ್ಜಿ ಸೊ ಮಾತೆಲ್ಲ ದಾದ ಮಂತದಿಲ್ಲರು ಐ ಹೋಪ್ ಮಾತಿನ ದಿನ ಎಡ್ಡೆ ಎತ್ತುನು ಬಂದಿನಿ ವ್ಯಾನ್ ಒಕ್ಕ ದಾದ ಪನ್ಪಿನಿ ಗೊತ್ತಜ್ಜಿ ದೂರ ಪೋಪಿನಿ ಗೊತ್ತಜ್ಜಿ ದಾದ ಪ್ಲ್ಯಾನ್ಲ ಗೊತ್ತಜ್ಜಿ ಸೊ ವೆಯ್ಟಿಂಗ್ ಏನವರ ಮಿಗ್ಗೆ ಮಾಮಿನೆಲ್ಲೊಳ್ಳೆ ಆಯ್ ಬರಾಡಿ ನಾನು ಕಾಟೊಂದಿಲ್ಲ ಆಯ್ದು ಬೊಕ್ಕ ದಾದ ಪನ್ ಬುಕ್ಕ ಸೊ ಇನಿ ಎನ್ನ ಅಕ್ಕನ ಬರ್ಡೇ ಉಂಡು ಅಲ್ಲ ಇತ್ತೆ ತೋಜಂಡ ನಿಗುಲು ಮಾತ ಪೋಡಿವಾರ ಐಕ್ ನಿಗುಲು ಮಾತ ಪೋಡಿರ ಬಲ್ಲಿನೊಂದು ಯಂಕ್ ಮಸ್ತ್ ಉಂಟು ಅಂಚಾದು ಸೊ ದಾದಾ ನೆಕ್ಸ್ಟ್ ಪ್ಲಾನ್ ಒಂದು ತೂಪೆ ಅಂಕ್ಲ ಗೊತ್ತಿಜ್ಜಿ ನಿಕ್ಲಿಗೆ ತೋಪವರೆಗೆ ಇಂಚ ಮಕ್ಕ ಪಾತಿ ಪಾತಿ ಓ ಪಾತಿ ಇಡೆ ಬಲ್ಲ ಇಡೆ ಬಲ್ಲ ಇಡೆ ಬಲ್ಲ ಇಡೆ ಬಲ್ಲೆ ಅಲ್ಲಿಗೆ ತುಳು ಕಲ್ಪವೆ ನಾನು ಹಾಯ್ ಬನ್ಲೆ ಹಾಯ್ ಬನ್ಲೆ ಅತ್ ಕೈ ಹಾಯ್ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಏನ ಯೂಟ್ಯೂಬ್ ಚಾನಲ್ ಮಾತ ತಿಂಡಿ ತಿಂದಾರ ಹಾಗೆಲ್ಲಿ ಕೇಳಲೆ ಪಂಡ್ರೆ ಗಿಜ್ಜಿ ತಿಂಡಿ ತಿಂದಾರ ಮಾತ ಕೇತ ಮಾತ ಪಾತಿ ಮಾತನೇ ಇರ್ಕೆಲ್ಲ ಬಲೆ ಮಾತ ತಿಂಡಿ ತಿಂದಾರ ತಿಂದ ಏನಿಲ್ಲ ಕೂಲಿಯೇ ಸೊ ನಿಕ್ಲಿಗೆ ನೆಕ್ಸ್ಟ್ ರಿಕ್ವೆಸ್ಟ್ ಅಂತಿಲ್ಲ ಏನಿತ್ತ ತಿಂಡಿ ಮಂಜಲಿರತ್ತ ಗಟ್ಟಿ ತಿನ್ಲೆ ಅಮ್ಮ ಇರು ഞാൻ തിൻപുണ ഇപ്പോൾ വെച്ച് പക്ഷേ ഞാൻ സരി തിൻപോದು ದ್ವಾರ ಹಾಕಿದ್ರು ಎಪ್ಪುದೆಯಾ ಅಲ್ಲಿಗೆ ಚಪ್ಪದ ಜೀನಿ ಅಮ್ಮ ಶೀಬ ಏನು ಗೊತ್ತಾಗ್ತದ ಶೇರ್ ಮಾಡಿ ಏನಾದಿತ್ತು ಯಾವತ್ತು ಭಕ್ತದ ನಾನು ನಿಂತು ಬಾಯಿದಿತ್ತು ನಾನು ಯಾಲ ಬಾಲೆತ ಈ ಕುಳ್ಳಿ ಎರ್ಮೆ ಅಲ್ಲಿಗೆ ಬಾಯಿದಿತ್ತು ಬಕ್ಕ ಅವನು ಬಿಟ್ಟು ಭಕ್ತದ ಬಾಯಿದಿತ್ತು ಮಲ್ಲ ಕಟ್ ಮಾಡು ಅದೇಗ ನಾವೇನು ಪೂರದಲ್ಲ ಮಲ್ಲ ಬಾಯಿ ಬಾಯಿ ಅದು ತೈಕಲೆ ಗೊತ್ತಿದ್ದಲ್ಲ ಅದು ಆನು ಬಿದ್ದೈತಿ ನೋಡಿದ್ದು ಲೆಪ್ಪುದಿದೆ ಪಕ್ಕ ಬ್ರದರ್ಸ್ ಮಾತ ಸೇರಿದು ನಮ್ಮ ಬಿದಾಟ ಅಕ್ಕನ ಬರ್ತಡೆ ಅಂಚ ಟೆಂಪಲ್ ದಂಚಿಗೆ ಪೋದು ವರ್ಗ ಬಲಿ ಧೂಳು ಮಾರ ತೋಜುಂಡು ಮಲ್ಲೇಜಿ ಝೂ ಮುಡು ತೋಜ ಇರೇನು ಮುಲನಿಗೆ ಎಷ್ಟು ಇರುತ್ತೋ ಪೋಡಿ ನಿಗ್ಲಿಗೆ ಚುಕ್ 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 ಚುಕ್ನೆ ಅಂಕ್ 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 ಕುಂಚ್ ಕುಚ್ ಕುಚ್ ಬರ್ಪನ ಯಾ ಬೆಂಗಳೂರಿಗೂ ಹಾ ಬರ್ಪನ ಬೆಂಗಳೂರಿಗೂ ಅಂದ ಬರ್ಪನ ಬಿಟ್ಟಿ ಕಿಂಡಿ ಕೊಂಚ ಅದು ಕೋಪಿನಿ ಇಂಡಿಯಾ ಇನ್ನೇ ಪೋಪನದ ಹೆಂಗೆ ಗೊತ್ತು ದಿರ್ಗ ದಿಕ್ಕದ ಅಭ್ಯಾಸ ಆಯ್ಕೆ ಏನೋ ನಮ್ಮ ಊರು ಘಾಟಿ ಘಾಟಿ ಈಶ್ವರ ನೂದಾಟ ಫೈನಲಿ ನಮ್ಮ ಅವತ್ತಿನ ಅಕ್ಕನ ಬರ್ಡೇ ಪನೊಂದು ಸೋಮೇಶ್ವರದ ಗಣಪತಿ ಟೆಂಪಲ್ ಸ್ಟ್ಯಾಂಡ್ ಏನಕ್ಕೆ ಪುನು ಚಪ್ಪಲ್ ಸ್ಟ್ಯಾಂಡ್ ಉಂಡು ಅಲ್ಲಲ್ಲ ಚಪ್ಪಲ್ ತಿತ್ತೀರು ಮತ್ತೆ ಯಾವ ನೋಡ್ತಿ ಡಿಶ್ ಅಂಟ್ಕೊ
ಕರೆಕ್ಟ್ ನಾನು ಫಸ್ಟ್ ನೀನಾರ್ದು ಮಿಥ್ಯ ಅಂತ ಸಾರು ಏರ್ ಮತ್ತ ಗುಡ್ ಬಾಯ್ಸ್ ತುಕಾಂಡ ರಿಹಾನ್ ಗುಡ್ ಬಾಯ್ ಅಂದ ಚಪ್ಪಲ್ ಸ್ಟ್ಯಾಂಡ್ ಇಪ್ಪು ನೇನಿಕೆ ಬಕ್ಕ ಮಾತೆಲ್ಲ ಒಳ್ಳೆದಿತ್ತಿರ್ತಲ್ಲ ಯಾರು ಬೇಕು ಹ್ಞೂ ಅಂಬಾದು ಹೋಯ್ಯ ಬರ್ತೀನಿ ಚಿಕ್ಕಿ ಬೇಕು ನನಗೆ ಹ್ಞೂ ಚಿಕ್ಕಿನೇ ನಾನು ಹೋಗುದಿಲ್ಲ ಮಾಮನ ಜೊತೆ ಬೈಕಲ್ಲಿ ಹೋಗುದಿಲ್ಲ ಇಲ್ಲ ಮತ್ತೆ ನನ್ನ ಜೊತೆ ಹೆಂಗೆ ಬರ್ತಿ ಹಂಗೆ ಬರ್ತಿ ಚಾಮಿ ಮಾಡ್ಯಾ ಏನು ಬೇಡ್ಕೊಂಡೆ ಚಾಮಿ ಹತ್ರ ಅಯ್ಯೋ ಗೊತ್ತಿಲ್ಲ ಒಳ್ಳೆ ವಿದ್ಯೆ ಬುದ್ಧಿ ಆರೋಗ್ಯ ಐಶ್ವರ್ಯ ದುಡ್ಡು ಕೊಡಂತ ಕೇಳಲಿಲ್ಲ ಇಲ್ಲ ಮಕ್ಕ ಪಂಡ ಕುಲ್ಪೋನ ಐತೆ ಐತೆ ಕುಲ್ಪ ಟೆಂಪಲ್ ವಿಸಿಟ್ ಆದ ನಮ್ಮ ಸೀರೆ ಇಲ್ಲಾಗ ಬತ್ತ ಇಲ್ಲಾಗ ಬರ್ಪಿನ ಟೈಮಿಗೆ ಅಮ್ಮ ವನಸು ಮಾತ್ರ ರೆಡಿ ಮಾಡ್ತದ ಪಾಯಸ ರೆಡಿ ಮಾಡ್ತೊಂದಿತ್ತೇರು ಅಂಚನೆ ಅನ್ಪೋದು ತುಪ್ಪಡು ಬೀಜ ದ್ರಾಕ್ಷಿಪುರ ಪುತ್ತರ ಹೆಸರು ಮತ್ತೆ ದಾಯಪಂಡ ಕ್ಯಾರೆಟ್ ಹಲ್ವಾ ಮಲ್ಪಕಪ್ಪನ ಒಂದು ಪ್ಲಾನ್ ಇತ್ತು ಐಕೊಂತೆ ಬಕ್ಕ ಅಂಚನೆ ಪಾಯಸಗೊಂತೆ ಪಾಡ್ಕಪ್ಪನ ಒಂದು ಊಟ ಮತ್ಯಾ ಊಟ ಮತ್ಯಾ ಇಲ್ವಾ ಊಟ ಬೇಡ ಅಮ್ಮನ ಹೋಗ್ಯಾ ಚಿಕ್ಕಿ ಬೇಕಾ ನನಗ ಚೂರು ಲೇಟೆ ಅಂಡ್ ದಾಯಿಗ ಪಂಡ ಬಾಲೆ ಅಂತೂ ಚಿಕ್ಕಿ ಚಿಕ್ಕಿ ಪನೊಂದು ಏನ ಕಾರ್ಡೇ ಜತ್ ಪುನಃ ಪ್ಲಾನ್ ಹಿಡಿತೋಲು ಅಂಚ ಆಲೆಗೆ ನಿದ್ರೆ ಬರ್ನ ಮುಟ್ಟ ಯಾನು ಅಂತ ಕಾತೆ Happy birthday to you, happy birthday to you, happy birthday, happy birthday, happy birthday to you. Puju. ಪಾತಿಂತಲ್ಲ ರಜನ ಅಲ್ಲ ಪತ್ತ ಬಚ್ಚಿಯ ಮೂಗುಗ ಈ ಆಯಕ್ ಬತ್ತವಲಿಯಾ ಆರೆ ತಿನ್ಯವ ರೆಡಿ ಮಾತ ಸವಾರಿ ತಪ್ಪಿದಾರ್ದು ಉಡುಪಿ ಉತ್ಸವದಂಚಿಗು ಏನ ಒಟ್ಟಿಗೂ ಎಂಕಲ್ಲ ಮಾಮಿ ತುಡೆ ಅಂದ್ರೆ ಅವಲಂಜಿ ಮಾಮಿ ಅಲ್ಲ ಮಾಮಿ ಮೊಲಂಜಿ ಮಾಮಿ ಆಟ ಇಂಚನೆ ಸಿಂಪಲ್ ಆದ ನಮ್ಮ ಬರ್ಡೇ ಸೆಲೆಬ್ರೇಷನ್ ಮತ್ತ ಮಲ್ತದು ನಮ್ಮ ಪಿದಾಡ್ನಿ ಉಡುಪಿ ಉತ್ಸವದ ಅಂಚಿಕ್ ಅಂತೂ ಫ್ಯಾಮಿಲಿ ದಗ್ಲು ಮತ್ತ ಬತ್ತಿತ್ತೇರು ಫ್ರೆಂಡ್ಸ್ನಾಗಲ್ಲ ಒಟ್ಟು ಪೋಪಿನ ಒಂಜಿ ಬೇತೆ ವೈ ಬಾಂಡ ಫ್ಯಾಮಿಲಿ ದೊಟ್ಟು ಪೋಪಿನ ಒಂಜಿ ಖುಷಿನೇ ಬೇತೆ ಸೊ ಯಾನಿ ಸಲ ಬತ್ತೀನಿ
ಹೊಸ ವರ್ಷಗ್ ಉಡುಪಿ ಉತ್ಸವಗ್ ಅವಳ ಫ್ಯಾಮಿಲಿ ದೊಟ್ಟುಡು ಜೋಕುಲು ಮಾತ ಮಾಮನೊಟ್ಟುಡು ಮಸ್ತ್ ಎಂಜಾಯ್ ಮಂತೊಂದಿತ್ತೇರು ಯಾನ್ ಲಂಚನ ಎಂಜಾಯ್ ಮಂತೊಂದು ವಾಕಿಂಗ್ ಮಂತೊಂದು ಪೋಯ ಜೈಲರದಲ್ಲ ಬೋಡ ದಲ್ಲ ದೆತ್ತೊರ್ಲೆ ಗೆತ್ಕೊರ್ಪೆ ವಚ್ಚ ಒಂತಾರ ಫೋನ್ ಇಡು ಪಾತೆರಂಡಿಗೆ ಪಾಡು ಪಾಡು ಬಾಕಿಲ್ ಪಾಡಿಯಾ ಬಾಕಿಲ್ ಪಾಡು ವೆಲ್ಕಮ್ ವೆಲ್ಕಮ್ ಪಲ್ಲೆ ಎಂಟ್ರಿ ಆನಾಗ ಮಸ್ತ್ ಎಕ್ಸೈಟ್ಮೆಂಟೆಡ್ ಎಂಟ್ರಿ ಆಯ ಮಸ್ತ್ ಮತ್ತ ಎಕ್ಸ್ಪೆಕ್ಟೇಷನ್ಸ್ ದಿ ಒಂದು ಸ್ಟಾರ್ಟಿಂಗ್ ರೆಡ್ ಜ್ಯುವೆಲರಿ ಶಾಪ್ ಬಕ ಇಂಚನೆ ಮತ್ತ ಕೈ ಕೆಲಸದ ಒಂದು ಶಾಪ್ ಮತ್ತೆ ತಿಕ್ಕಂಡು ರೇಟ್ ಎಲ್ಲ ಅಂಚನೆ ಎಡ್ಡೆ ಎತ್ತುಂಡು ದೆತ್ತೊನ್ನಾಗ ಶೋ ಪೀಸ್ ಪರ್ಸ್ ಬ್ಯಾಗ್ ಒಂದು ಮತ್ತು ಇನ್ನೊಂದು ಶೋಕ್ ಇತ್ತುಂಡು ಎಂಕಲ್ ಏನೇನು ತಿಂಕ್ ಮತ್ತು ಬಂಡ ಉಲಾಯ್ ಪೋನಗನೆಲ್ಲ ಮಸ್ತ್ ಮತ್ತು ಇಪ್ಪು ತೂ ಒಂದು ಪೋಯಿ ಇನ್ನೊಂದು ಬಟ್ ಆಯ್ತು ಉಲಾಯ್ ಎಂಟ್ರಿ ಆಯ್ಬೇಕು ಗೊತ್ತಾಯ್ಡು ದಾದ ಎಂದಿದ್ದು ನಿಖಿಲೆ ತೂದು ಬಲ್ಲೆ ಅವೇ ಮತ್ತ ಒಂದೇಕ ಮತ್ತ ನೂತ ಇವಾಗ ಕ್ಯೂಟ್ ಉಂಡು ಆಂಡ್ ಏನ ಗೊತ್ತಂಡೆ ಫೋನ್ ದಲ್ರಮ್ಗೆ ಎಲ್ಲ ಹಾಕುಜಿ ನಮ್ಮ ನಾನು ಒಂದೇಕ ಒಲ್ಲ ಹಾಕುವ ಲಾಫಿಂಗ್ ಬುದ್ಧ ಚಂದ ಉಂಟ ಪತಿ ಅದು ಹಂಗೆಲ್ಲ ತಿನ್ನೋದು ಚಾಕ್ಲೇಟ್ ಮೂರ ಪಾಡೋನೊಂದಿರಲ್ಲ ಅತ್ತ ಬ್ಲೂ ಕಲರ್ ಹೂವ ಇದು ಕೊಡಿಗೆ ಪರ್ಫ್ಯೂಮ್ ಮಾಡ್ತಾರೆ ಫುಲ್ ಸ್ಮೆಲ್ ಯಾರು ಒಂಜಿ ವಾರ ಮೀಪುಜಿ ಗಾಯ್ಸ್ ಒಂಜಿ ವಾರ ಮೀಪುಜಿ ಕಡಿಕೊಂಡು ಒಂಜಿ ವಾರ ಮೀಪುಜಿ ಪರಿಮಳ ಗೈಸ್ 100 ರೂಪಾಯಿದ ಉಡುಪಿ ಉತ್ಸವ ಢಮಾರ್ ದಾದಲೆ ಇಜ್ಜಿ ಒಂಜಿ 4 ಗೊಬ್ಬುನ ಉಂಡು ಜೋಕ್ಲೆಗ್ ಅಂಚ ಬಕ್ಕ ಒಂಜಿ 4 ಅಂಗಡಿ ಉಂಡು ಬಕ್ಕ ಒಂಜಿ 4 ಫ್ರೆಂಚ್ ಫ್ರೈಸ್ ಅಂಗಡಿ ಉಂಡು ನಾನು ಮುಗಿಂದು ಉಡುಪಿ ಉತ್ಸವಡ್ ಅಕ್ಕನ 10 ರೂಪಾಯಿದ ಶಾಪಿಂಗ್ ಎಂಚಿಕೋರು ಒಂದೇ ಕೊಂಚ 500 ರೂಪಾಯಿ ಕೊಡ್ತರು 50 ರೂಪಾಯಿ ಕೊಡ್ತಾರೆ ಅಂದಿದ್ದ ನಿಗಲ ವ್ಲಾಗ್ 50 ರೂಪಾಯಿ ಎಂಕಲ ಬೋರ್ಗೆ ಹತ್ತೀನಿ ಅಲ್ಲೇನು ಪಡ್ದು ಬಕೊಂದೊಂಜಿ 10 ರೂಪಾಯಿದ ಬ್ಯಾಂಡ್ పంతయ్యారు 100 రూపాయలు ಒಂದೊಂದು 20 ರೂಪಾಯಿದ ಅದ ಅವ ಬಕ್ಕ ನಿಂಗೆ ಇಲ್ಲ ಮೊನ್ನೆ ಚಾಕ್ಲೇಟ್ ವಾಪಸ್ ಹೋಯಿಂದಲ್ಲ ಉಡುಪಿ ಹೋಗ್ಬೋತೀನಿ ಒಂದೇ 10-20 ರೂಪಾಯಿದ ಕ್ಲಿಪ್ಪು ಒಂದು ಮತ್ತೆ ತಂದ್ಬೇಕಾಯ್ತು ಅವಾಗ ಒಂದು ರದ್ದು ಕಾಚಿಗೆ ತಂದವರು 100 ರೂಪಾಯಿದ ಅವು ಲೈಕ್ ಸ್ಕಿನ್ ಕಲರ್ ಇರ್ತೈತಂದಲ್ಲ ನೀನು
కొంచెం కస్టమైజ్డ్ పర్ఫ్యూమ్ ದ ಶಾಪಿಂಗ್ ಅವಲಂಜಿ ತೋಜೆ ಇಪ್ಪಡಿ ಯಾರು ಸ್ಮೆಲ್ ಬಸ್ತೆ దేవుడు ಕಾಯಿ ಬೆಲ್ಟ್ ಮತ್ತೆ ಚೇಂಜ್ ಮಾಡ್ತಾ ಓ ಕಟ್ಟ ಉಡುಪಿ ಅದ ಅಕ್ಕನ ಶಾಪಿಂಗ್ ಗಂಟೆ ಗಂಟೆ ಅಲ್ಲಿಗೆ ವಾಪಸ್ ಬರ್ತೀನಿ ಮತ್ತೆ ಬರ್ತೀನಿ ಮನಸ್ಸು ಮಲ್ಪರೆ ಬೈದ ಹೂವು ಎನ್ನ ಬೆಗ್ಗೆ ಆಯನ ಕಾಂಟ್ಯಾಕ್ಟ್ ಲಿಸ್ಟ್ ಡಿಪ್ಪುನ ಪೊಣ್ಣುಲು ಮತ್ತೆ ಎಲ್ಲೇ ಬರೋಡು ಎಲ್ಲ ಕಾಂಟ್ಯಾಕ್ಟ್ ಸಾರಿ ಎಲ್ಲ ಕಾಂಟ್ಯಾಕ್ಟ್ ಇನ್ಸ್ಟಾಡ್ ಪೂರ ಎಲ್ಲ ಪೂರ ಬಲ್ಲೆ ಸ್ವಯಂವರ ಮಲ್ಪ ಯಾನು ಬಕ್ಕ ಮಲ್ಲಕ್ಕ ಮತ್ತ ಉಲ್ಲ ಆಯನ ಪುದರ್ ಶ್ರೀಶ ಪಲ್ದ ಮಾತೆಲ್ಲ ಬಲ್ಲೆ ಅಲ್ಲ ಆಯ ಬಂಜಿಲ್ಲ ಮನಸ ಒಂದುಂಟು ಬಂತು ಬರೀತಾಯಾಗ ಆಯ ಮನಸ ಒಂದುಂಟು ಆಯಾಗ್ಲ ಇತ್ತೆ ಒಂಜಿ 2 ವರ್ಷ ಗುಂಡ ಸ್ವಯಂವರಲೆ ಕೊಡು ಬೋಡಂಡ ಇತ್ತನೆ ರೆಡಿ ಇಲ್ಲ ಕಾಂಟ್ಯಾಕ್ಟ್ ಪುನಗಳು ಮತ್ತೆ ಎಲ್ಲ ಹತ್ತು ಸುಪ್ಪೆ ಇತ್ತೆ ಒಟ್ಟಾರೆ 3 ಜನ ಮನಸ್ಸು ಹತ್ತು ಪಂಡ್ರೆಗೆ ಬಂತ 3 ಜನಕ್ಕೆ ಸುಪ್ಪೆ ಪುನಗುಲೆ ಮತ್ತೆ ಅವು ಸುಮಾರು ಎಲ್ಲರಿಲ್ಲ ಐಟ್ ಮಗುಳು ಮುದ್ದಾರಲ್ಲೇ ಅಲ್ಲ ಆಯ ಇಲ್ಲಿಗೆ ಒಮ್ಮೆ ಉಲ್ಲಿಗೆ ಇಸನಾಡ್ದಿಲ್ಲ ಒಕ್ಕ ದಿಕ್ಕುಡು ಸೊ ಇಡೀಗಿತ್ತೆ ಏನ ಬ್ಲಾಗ್ನ ಎಂಡ್ ಮಲ್ಪನ ಟೈಮ್ ಬೈದುಂಡು ಫ್ಯಾಮಿಲಿ ದೊಟ್ಟುಡು ಗಮ್ಮತ್ತು ಮಲ್ತೊಂದು ಉಡುಪಿ ಉತ್ಸವ ಮತ್ತು ಸುತ್ತದಾಂಡು ಎಂಕಂತೂ ಅದು ಇಂಟ್ರೆಸ್ಟಿಂಗ್ ದಾಲ ಎನ್ನಿಜಿ ಸೊ ಇಂಚನೆ ಮಾತಾಂಡು ನಾನು ಇಲ್ಲಗ ಪೋದು ಮನಸ್ಸು ಮತ್ತು ಮಲ್ಪನ ಲೇಟ್ ಆಪುಂಡು ಅಂಚನೆ ಬತ್ತೀನಿ ಉಡುಪಿ ಟಿಪ್ಪುನ ಸ್ವಾದಿಷ್ಟುಡು ಬತ್ತದು ಒನಸ್ ಮತ ಮಂತದು ನಮ್ಮ ಫೈನಲಿ ಇಲ್ಲಗ ಪೋವರೆಗೂ ರೆಡಿ ಆತ ಒಂಥರ ಎಂಜಾಯ್ ಮಾಡ್ತಾ ಇಲ್ಲದಾಗಲ ನೋಡಿಡು ಗಮ್ಮತ್ತಾಡು January 2 ಅತ್ತ ಅಂಚದು ಎಂಕು ಗೊತ್ತುಂಡು ಈ ವಿಡಿಯೋ ಅಪ್ಲೋಡ್ ಆನಾಗ ಲೇಟ್ ಆಪುಂಡು ಬಂದೆ ದಾಯಗಂಡ ಎನ್ನ ಫೋನ್ ಅಂತೂ ಸಪೋರ್ಟ್ ಆಪುಜಿ ಅವಳ ಅತ್ತಂದು ಲೇಟ್ ಅದು ಅಪ್ಲೋಡ್ ಮಲ್ಪುಗ ಪಂಡ ಎನ್ನ ವಾಯ್ಸ್ ಇಂಚಾತುಂಡು ಚೂರು ರಿಕವರಿ ಆವೊಂದುಲ್ಲೆ ಸೊ ಒಂದು ನನ್ನ ಕಾತನ ಇಜ್ಜಿ ಲೇಟ್ ಆಪುಂಡು ಮಾತಕ್ಕೇನೊಂದು ಲೆರಿ ಊರುಡು ಮಂತಿನ ಬ್ಲಾಗ್ ಉಂಡು ಆತಂತೂ ಎಡ್ಡೆ ಇಜ್ಜಿ ಬಟ್ ಆಂಡಲ ಏನು ಎಂಜಾಯ್ ಮಂತೊಂದು ಮಲ್ತೊಂದುಲ್ಲೆ ಸೊ ಇಡೆಗೆ ನಾವು ವ್ಲಾಗನ್ನು ಏನು ಮಂತೊಂದುಲ್ಲೆ ಬಾಯ್ ಚೂರು ಫೈನಲ್ ಟಚ್ ಕೊರ್ಕವಲ್ಲಿ ಸೊ ಗೈಸ್ ಇನ್ನಿತ ದಿನ ಇದು ಸ್ವಾದಿಷ್ಟ ಮನಸ್ಸು ಮಾಡ್ತದೆ ಮುಗಿತು ನಾನು ಇಲ್ಲ ಹೋಗ್ತೀನಿ ಸೊ ಸಾರಿ ನಾನು ನಿಮಗೆ ದಿಕ್ವೆ ನೆಕ್ಸ್ಟ್ ವ್ಲಾಗ್ ಬಾಯ್ ಮಗ ನೀ ಕೊಡೋದ ಹೇಗಿರು ಹಾಗೆ ಬೊಂಡಿಗೆ ಬಂದು